ಬಚ್ಚಿರ ಮಲಲ್ಲಿ ಪೊಪ್ಪೆದೆ ಬೆದರಾಗ ಆ ಸಮಯ ಗುಣಪಲಗಡೆ ಬೇರೆ ಪ್ರಿನ್ಸ್ ವಾಲ ಅದು ಇತ್ತೇರು ಆರು ಅಲ್ಪ ಅಲ್ಪ ಆರು ಅಲ್ಮೋಗ್ಯಾರ ಆರು ಫಸ್ಟ್ ಮಂದಿ ಇರ್ನಾಡ ಈತೆ ಪರ್ಬ್ಲ ಬೇತ ಆಡಂಬರ ಮಲ್ಪೊಡ್ತಿ ಒಂದು ಕಾರೆ ನೀರೆಲ್ಲಿ ನೀರು ಈತೀತನ ಕಂಬಳ ರೈಸ್ ಏನಾಯ್ತು ಎಲ್ಲ ಇಜ್ಜನ್ನ ಕಾಲೋಡು ಏನಾಯ್ ఒక న్యాష అయితే నీకు 25 ವರ್ಷ ಆವಡಂದು ಅಪ್ಪ ಕೆಲವು ನಾನು ಕಮಿಟಿ ಇತ್ತಿನಾಗಲ್ಲ ಅಂತ ಕ್ರಿಯಾಡ್ದ ಬರ್ತದೆ ಒಳ್ಳೆ ಹಿರೇಗ ಆವಂತ ಮಂಗ ಹೊಂಡದು ಆಯ್ತು ಬೇಲೆ ಬರ 10-15 ದಿನ ಇಪ್ಪನಾಗ ಆ ನೆಂಚ ಮಲ್ಪೇರೆ ಅಂತ ಗ್ರೀತಿ 30 ವರ್ಷ ಏರು ಕಟ್ಟುತ್ತಾರದ ಕೊರ್ಪ್ಲೆ ಏತ್ ಮೆಡ್ಲ ಮಲ್ತಾರಿ ಮೆಡ್ಲ ಮಲ್ತೇಜ ಮೆಡ್ಲ ಆತಿಜಿ ಸೆಮ್ಮಿ ಗೊತ್ತುಲು ಅಂಡ ಇಂಕ ಮೆಡ್ಲ ನೆತ್ತ ಅನುಭವ ಇಂಕ್ಲೆ ಅಂದ ಯಾನಕ್ಕೇನ್ ಬೇ ಇತ್ತ ತೂಲೆ ಕೆಲವರು ಇಂಚ ಬಂಡ 2 ವರ್ಷ ಏರು ಕಟ್ಟಿ ಗುಡ್ಲೆ ಮೆಡ್ಲ ಆಯ್ಕೊಂಡು ಬಿಡ್ಪೇರು ಬೊಡ್ಚಿನ ಮಕ್ಕಳು 10 ವರ್ಷ ದುಪ್ಪೇರು 20 ವರ್ಷ ದುಪ್ಪೇರು 30 ವರ್ಷ ಎಲ್ಲ ಒಂಜಿ ಕಟ್ಟ ಒಂಜಿ 500 ಸಂಜಿ ಬಿಡ್ತಿತ್ತ ಅವಿ ಪಡ್ದು 14 ಕಾವಲಡೆ ಕಂಬ್ಲಾಡು ಫಸ್ಟ್ ರವಿ ಕ್ಲೈನಲ್ ಮೆಡ್ಲ ಅವೇ ಆದಿಪ್ಪು ಅರು ಒಂಜಿ ಜೂನಿಯರ್ ಲೆಟ್ಲ ಗಿರ್ತಿದಾನಿ ಸೀನಿಯರ್ ಲ ಮೆಡ್ಲ ಇತ ಯಾನ್ ಹಿಡಿದೆ ಇತ ಪಟ್ಟ ರವಿ ಎಣ್ಣೆ ನೆಡ್ಲೇರಿ ಇರ್ನಟ್ಟು ಅಣ ಸೆಟ್ ಗಿರ್ತಾರೆ ಪಕ್ಕಡಿ ಒಳ್ಳೆ ಅಕ್ಕೇರಿ ಒಣ ಗಜಗೋಳಿ ಕಂಬಡ ಮುಪ್ಪನೆ 25 ವರ್ಷೋಡು ಸೆಮ್ಮಿಗೆ ಬರು ಬಾಡನ್ನ ಗಂಜಿಲೆ ಸೆಮ್ಮಿ ಗುಣ ದೀತಾರೆ ಅಪ್ಪ ಜೂನಿಯರ್ ಸೀನಿಯರ್ ಹಿಂದಿಜ್ಜಿ ಸೆಮಿ ಎತ್ ಬತ್ತಿಪ್ಪಾರ ಅಂದಾಜು ನಿಖಿಲ ಸೆಮ್ಮಿಗೆ ಸಾಧಾರಣ ಕೇಳಲ್ ಬತ್ಸಲ್ತಿ ಆತ್ಮೀಯ ವೀಕ್ಷಕರೇ ನಿಖಿಲೆ ಮಾತಾಡಲ್ಗ ನಮಸ್ಕಾರ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ನಿಖಿಲ್ನ ಕಳಕಳಿಯ ವಿನಂತಿ ಆಯ್ತು ಬಂಡ ದಯವಿಟ್ಟು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು ವಾಯ್ಸ್ ಪುತ್ತೂರು ತೋನಿಪ್ನ ಮಾತಾ ವೀಕ್ಷಕರ ನಮಸ್ಕಾರ ನಮ್ಮ ಇನಿ ಉಬಾರದ ವಿಜಯ ವಿಕ್ರಮ ಜೋಡಕರೆ ಗಂಬಳ ಕೊಟ್ಟಡಲ್ಲ ನಮಟುಗೊಳ್ಳೆ ರೀತೆ ವೇಣೂರು ಪೆರ್ಮುಡ ತಂಡದ ಯಜಮಾನ್ರು ಒಲ್ಲೇರನ್ ಲೋಬೋಲ್ಲೇರೆ ನಮ್ಮ ಈ ತಂಡದೊಂದು ಪರಿಚಯ ಮಲ್ತಿತ್ತ ಅಕ್ಕೆಬದ ಕಂಬಳ್ಡೆ ಅಣ್ಣ ಇನಿ ಎರಡೊಂದು ಡೀಟೇಲ್ಡ್ ಆದ ಇಂಟರ್ವ್ಯೂ ಮಲ್ತನ್ ಬರ್ಕಂದು ಎರಡ ಪಾತ್ರ ಗುಲ್ದ ನಮಸ್ಕಾರ ಲೋಬೋರೆ ಎಂಚೊಳ್ಳರು ನಮಸ್ಕಾರ ಇತ್ತೆ ಪನ್ಲೆ ಒಂದು 31 ವರ್ಷದ ಒಂದು ಕಂಬಳದ ಇತಿಹಾಸ ಉಂಟು ನಿಕ್ಲೆಗ್ ಫಸ್ಟ್ ಏರು ಕಟ್ಟಿಯಾರು ಎಂಚದ ಕಂಬಳ ಕೊಟ್ಟಾಗ ಬರ್ತಾರೆ ಏರು ಎಂಕಲು ಕಂಬಳ ದುಂಬೆ ಶುರು ಮಂತಿತ್ತ ಅಮ್ಮೇರ್ನ ಪುದಾರಡೆ ಆರ್ನ ಪುದರ್ ಬಂಡೆ ಕಿಸ್ಲೋಗು ಜೀವನ ತಾಗಿಸ್ಲೋಗು ಅಂಚ ಏರು ಒಂಜಿ ಕುದಿಕೊಂಡು ಭಯ ಪಂಡಿಜೆ ನಿಕ್ ಎರು ಅಂತೆ ಪಾರ್ಲೆ ಪಾರ್ದ ಅಣ್ಣಗ ಇಂಕಲೊಂಜಿ ಮಾಬಲ ಹಣ್ಣು ಇಂತೆ ದುಂಬು ಆರೊಂಜಿ ಪಂಡೇರಿ ಇಂಕಲ ಕಂಡೋಡು ಹಿರ್ತು ಕಮಲ ಒಂಜಿ ಕಂಡ ಆ ಹೊರತುಗು ಓಲ್ ಬಂಡ ಒಂಜಿ ಗಾದೆ ಉಂಡು ಕರ್ಂಗಲು ಪುಟ್ಟಿನ ಓಲನ್ ಬಡ್ಡರೆ ಉಲಾಯ ಕಂಡೋಡು ಕಂಡದ ಪುಣ್ಣಿಟ್ಟು ಅಂಚೆ ಇಂಕಲು ಶುರು ಮಾಡ್ತಾ ಫಿಲ್ಟರ್ ಗಂಗಸರಾದ ಇನ್ನಿತ್ತು ಅಲ್ಪ ಮಾಬಲಣ್ಣೆ ಬರೋದು ಪಾತೇರಿ ರಾಜನಟ್ಟ ಒಂಜಿ ಕೊರ್ಬುಲು ನೀರು ಕೊರಿ ಅಣ್ಣ ಇಂಕ್ಲು ಕಮಲನ ಕಂಡೋಡು ಕಮಲ ಮಲ್ಪುವನ ಅಂದಿತ್ತು ಆಚೆ ಹೊರತು ಏನ್ ಅಲ್ಪನ್ ಬತ್ತೆ ಬತ್ತಾನಗ ಕೆಂಡೇರಿ ಅಯ್ಯ ಬಣ್ಣ ನಿಕ್ಲು ಕಮಲ ಮಲ್ಪರಣ್ಣ ಇಂಕಲ್ನ ಏನ್ ಕೊರ್ಪ ನೀರು ಫ್ರೀ ಕೊರ್ಪ ಅಂಡೆ ಅಂಡ್ ಅಂಚೆನಿ ಕೊಂಡು ಒಂತ ಸಮಯ ಚೂರು ಪಾರಂಡು ಇಲ್ಲಲ್ಲ ಅಲ್ಲಿ ಕಂಡೆ ಇನ್ನು ಮುಲ್ಪಾಂಡ ಎರು ಸೇರ ಅಂದು ಮಲ್ಪಂಡ ಎಲ್ಲಿ ಮಟ್ಟ ಊರ್ದಾವಲ ಮಲ್ಪ ಕಮಲ ಅಲ್ಪ ಮಲ್ಪ ಅಂದು ಅಂಚ ಅದೊಂಜಿ ಮಲ್ಪ ಸುಂಪು ಪಾತೇರಿಯ ಆ ಸಮಯ ಮಾಬಲಣ್ಣಿ ಅಮ್ಮಾಚಾರಿ ಅಂದಿತ್ತೇರು ಮೊಕ್ಕ ಹೊಳ್ಳ ಮಾಸ್ಟರ್ ಏನ್ ಸೇರಿದು ಒಂಜಿ ಬುದ್ದೊಲಿ ಬಿಜೆ ಪಾಡಿಯ ಅಪ್ಪಗ ಆನಂದ ಭಂಡಾರಂಡ ಒಂಜಿ ನಮ್ಮ ಅಲ್ಪದ ದೈವದ ದೇವರಿಗೆ ಹಾಗೂ ರಡ್ಡು ಕುಡಮಂದ ಮೊಂಡದ ಕಾಣಿಕೆ ಹೊರ್ಕಂಡೀರು ಅಡ್ದು ಏನ್ ಮಂಡೆ ಎರು ಇನ್ನು ಕಂಬಳ ಎಡ್ಡ ಅಂಡ ಕಾರ್ಲಾಗ ಒಂಜಿ ವರ್ಷ ಒಂಜಿ ಪೂಜೆ ಹೊರ್ಕಂದಿದ್ರು ಅಂಚ ಅಂಡ್ ಇಂದ ಕುದಿಕ್ಲ ಜನ ಸೇರಿಯರು ಅವಳ ಆ ಕೆಲವುಂಡು ಆಟಿ ಬೇಲೆ ಮಲ್ತನ ಆಪಿಜ ಉಂಡು ಜಾಲ ಶುರು ಮಲ್ತನ ಆಟಿದ ಅಕೇರಿದ ಸಣ್ಣಿಯಾರ ಆಕೆ ಕಾಟಿ ಅಕೇರಿ ಅನಾಗ ಸೋನಾಲ ಒಂಜಿ ಕರೆ ಆತಂಡು ಅವಳ ಪಗ್ಗೆಲಿಗೆ ಬೇಲೆ ಮಲ್ತದ ಬೇಲೆ ಈತೇರನ 6 ಗಂಟೆ ಬತ್ತು ಬೇಲೆ ಶುರು ಮಲ್ತಲ್ಲ 16 ಗಂಟೆ ಉಂಟ ಬೇಲೆ ಮಲ್ಪನ ಅಂಚ ಅಂಡು ಅಂಚ ಕುದಿಗಿಡಿ ಪರ ಮಲ್ತ ಮಂಡೇರಿ ಕಂಬ್ಳೊಂಜಿ ಮಲ್ಲ ಮಲ್ಪನ ಕೋಲೆ ಕುಡ್ಲಾಟ ಮೀಟಿಂಗ್ ಉಂಡು ಏರಡು ಕೆಂಡ ಅಂಡ ನಮ್ಮ ಕನ್ನಡಿಗಟ್ಟೆನೆ ನಿಮೆ ಶೆಟ್ರ ಅಂದಿತ್ತಾರೆ 2 ವರ್ಷ ಕಂಬಳ ಅಂತಾರೆ ಅಲ್ಲಿ ಅಡೆ ಸಂಜೀವ ಬತ್ತೇರಿ ಅಲ್ಪ ಕೆಣ್ಣಾಗ ಹಾಕಲು ಬಂಡೇರಿ ಒಂಜಿ ಹಾಕಲಾಯ್ತು ತಾಯಿ ಕಂಬ ಆಯ್ತು ಅಪ್ಪ ಅರಡೆ ಕಣ್ಣು ಸೀದಾ ಕೊನೆಗೆ ಅಪ್ಪಣ್ಣ ಅಡೆಯಬಹುದು ಸಂಜೆ ಒಬ್ಬಜಾರಿ ಅಡೆಬೋಯ್ರು ಅಡೆವಲ್ಲ ಅಪ್ಪಣ್ಣ ದಿಕ್ಕಿಜಾರು ಮಗಲ್ ಕಾಕಾಜಿ ಹೊರಿಯಲ್ಲಿ ಅಂತ ಎನ್ನಡೆ ಕೊರಿ ಸಂಜೆ ಕೊರ್ದ ಅದು ಏನ್ ಲೈಫ್ ಬೇಲೆ ಜನ ಇತ್ತು ಅಲ್ಪನಿ ಮುಟ್ಟಲ್ಲಿ ದಿಯೆ ಮುಟ್ಟಲ್ ದೇನಿ ಇಲ್ಲಲ್ಕೊಂಡು ಮುಟ್ಟಲ್ ದಿಪ್ಪನಾಗ ಕಾಕಾಜಿ ಓದಾಡ್ದನಾಗ ಮನದಾನಿ ಕಮಲ ಬಿಂದು ಅಲ್ಪ ಡೇಟ್ ಮುಜ್ಜನ ಪೋಯೋ ಏನು ಕರ್ನಾಕರೆ ಜಪ್ರಿ ಇವ್ರು ಫೋನಾಗ ಅಲ್ಪ ಇತ್ತ ಸುರತ್ ಕಲ್ ಮಾಧವಪುರ ಬುಕ್ಲ ಬುಕೊಂಜಿ ಕುಂಜೆಲ್ಲ ಅಲ್ಲಿ ದಾಯಿ ಮತ್ತೆ ಕೆಂಡಿರಿ ಇಂಚ ಬತ್ತಂದು ಅಂಚ ಇಜ್ಜತ್ತ ಡೇಟ್ ಒಂಜಿ ಇತ್ತುಂಡು ಒಲ್ಲ ಬರಾಣಿಗೆ ಇತ್ತಿಗೆ ಅವಳು ಒಂದೇ ತೊಂಡೆ ಕೈಟ್ ಕೊನಜ ಅಪ್ಪಣ್ಣೆ ಹೊಂಡೇರಿ ಬುಡ್ಚಿ ಕಿರ್ತಿಗಾನಿ ಬಿಡ್ತಿ ಬರಾಣಿತಾನೆ ಮಲ್ಪುಗ
ఒక ಐಟಿ ಎಂಕ್ಲೆ ಎತ್ತೆ ಹೆಲ್ಪ್ ಮಾಡ್ತಾರೆ ಒಂಜಿ ಅವೆ ಬೇರೆ ಕೊನಾಜಿ ಅಪ್ಪಣ್ಣೆ ಅಲ್ಲಿ ಕರೆ ಕಟ್ತೇನೆ ఒక ಮೂಯಿ ಸರ್ತಿ ಬತ್ತಿ ತೂತೀರಿ ಇರು ತಾಕ್ಲೆ ಊರ ಬರ ಕಾರಣನೇ ಆರು ಯಾರ ಇರು ಈಗ ಅಪ್ಪಣ್ಣೆ ಬಿಡ್ಬೇದ್ರೆ ಎಲ್ಲ ಇರು ಬಿಡ್ತಾರೆ ಬಕ್ಕೊಂಜಿ ವೇಣೂರುಡು ಆರಿಗೆರ ನಿಂತಿರು ಅರ್ಲ ಕಂಬಳ ಗಿಡಿಯಲ್ಲ ಗೊತ್ತಿಂದು ಕರೆ ಕಟ್ತಲ್ಲ ಗೊತ್ತಿತ್ತು ಒಂಜಿ ಆರು ನಾನು ಅಂತ ಮಾತ್ರ ಸಹಕಾರ ಕೊರಿಯರು ಐತೆ ಏನು ಬತ್ತಿರ ಮೇಲೆ ಪೊಪ್ಪೆದೆ ಬೆದರಾಗ ಆ ಸಮಯ ಗುಣಪಲ್ಲಗಡೆ ಬೇರೆ ಫ್ರೆಂಡ್ಸ್ ವಾಲ ಅದು ಇತ್ತೇರು ಆರು ಸ್ವಲ್ಪ ಹೇಳ್ಬೋದು ಆರು ಅಲ್ಮೋಗೆರ್ನ ಆರು ಫಸ್ಟ್ ಮಂದಿ ಇರ್ನಾಡೆ ಈತೆ ಪರ್ಬ್ಲ ಇರ್ ಬೇತೆ ಆಡಂಬರ ಮಲ್ಪಡ್ತಿ ಒಂದು ಕರೆ ನೀರೆಲ್ಲಿ ನೀರು ಈತೀತನ ಕಂಬಳ ರೈಸ್ ನಂದು ಮುರಾನ್ಲ ಇರ್ನಾಡ ಜಜ್ಮೆಂಟ್ ತಪ್ಪ ಪಾತೇರಿ ಆರು ಮಂಡೇರಿ ಇರು ವೇಣೂರು ಕಂಬಳ ಆತನ ಗೊತ್ತುಂಡು ಮಣ್ಣು ಕೇಂಡೇರಿ ಅಂತ ಅಲ್ಪ ಇಂಗ್ಲು ಅಲ್ಪ ಉಂತಾಂಡಿ ಇಂಗ್ಲ ಕಂಬಳ ಮಲ್ತೊಂದಿಲ್ಲ ಪಂಡೆ ಅಂತ ನಾವು ಜನಕ್ಕುಲು ಅಪ್ಪಗ ಇಂಕುಲು ದಲ ಬಿಂದಿದವರೆ 10 ಪೈಸೆ ಸಂಬಳ ಅಂತ ಕೊಡ್ತು ಜೇರೆಗ್ಲ ಸಮಾಧಾನನೇ ಬೇಲೆ ಆತನ ಅದು 24 ವರ್ಷದ ನಾನು ಕಂಬಳ ಏನೇ ಅಧ್ಯಕ್ಷ ಅದಿತ್ತೆ ಆ ಕಂಬಳ ಶುರು ಮಾಡ್ತಾನೆ ನಿಖಲು ಅವೇ ಹೊಂಡತೆ ಅಮ್ಮರಿತಾರೆ ಆಮೇಲೆ ಎಡ್ಡೆ ಸಪೋರ್ಟ್ ಇತ್ತು ಸುರುತ್ತ ವರ್ಷ ಖಾಲಿ ಉನಾಸಿಗೆ ಬೇಲೆ ದಾಖಲೆ ಏನ್ ಮಾಡ್ಬಿಡೆ ಅರಿಮಕ್ಕಿದ್ದು 5 ಲೀಟರ್ ಗ್ಯಾಸ್ ಲೈಟ್ ಚಿಮ್ನೆನ್ನೆ ಈತ ಸಮಾನ ಪೂರ ಬೆಂತನಾಗಲು ಪೂರ ಧರ್ಮ ಬೆಂತನ ಗ್ಯಾಸ್ ಲೈಟ್ ಗ್ಯಾಸ್ ಲೈಟ್ ಇಂದು ಬೇಲೆ ಮಲ್ಬಾರ ರಾತ್ರಿ ಕಂಬಳ ಕಂಬಳದ ಅಧ್ಯಕ್ಷರ 24 ವರ್ಷ 24 ವರ್ಷ ಏನಾಯ್ತು ಇಜ್ಜನ್ನ ಕಾಲೋಡು ಏನಾಯ್ ఒక ఆశైతే నీకు 25 ವರ್ಷದ ಆವಡಂದು ಅಪ್ಪ ಕೆಲವು ನಾನು ಕಮಿಟಿ ಇತ್ತಿನಾಗಲ್ಲ ಅಂತ ಕ್ರಿಯಾಡ್ದ ಬರ್ತದೆ ಒಟ್ಲ ಹಿರೇಕ ಆವಂತ ಬಂಗ ಹೊಂಡದು ಆಯ್ತು ಬೇಲೆ ಬರ 10-15 ದಿನ ಇಪ್ಪನಾಗ ಆ ನೆಂಚ ಮಲ್ಪೇರೆ ಅಂತ ಗ್ರೀತಿ ಅವ ಕಂಬಳದಾಂಡ್ ಇತ್ತ ಒಂಜಿ 30 ವರ್ಷದ ಏರು ಕಟ್ಟತಾರದ ಕೊರ್ಪಲೆ ಏತ್ ಮೆಡ್ಲು ಮಲ್ತಾರಿ ಮೆಡ್ಲು ಮಲ್ತಿಜ ಮೆಡ್ಲು ಆತಿಜಿ ಸೆಮ್ಮಿ ಬೋತುಲು ಅಂಡ ಇಂಕ ಮೆಡ್ಲನೆತ್ತ ಅನುಭವ ಇಂಕ್ಲೆ ಉಂಡು ಅಂದು ಯಾನಕ್ಕೇನ್ ಬೇ ಇತ್ತ ತೂಲೆ ಕೆಲವರು ಇಂಚ ಬಂಡ 2 ವರ್ಷ ಏರು ಕಟ್ಟಿ ಗುಡ್ಲೆ ಮೆಡ್ಲಾಗಿ ಗುಡ್ಲೆ ಬುಡ್ಪೇರು ಬೊಡ್ಚಿನ ಮಕ್ಕಳು 10 ವರ್ಷದ ಉಪ್ಪೇರು 20 ವರ್ಷದ ಉಪ್ಪೇರು 30 ವರ್ಷ ಎಲ್ಲ ಒಂಜಿ ಕಟ್ಟ ಅವಿಪ್ಪಡ ತೊಂದರಿಜಿ ಸರಿಸುಮಾರದ 30 ವರ್ಷ ಉಂಟು ಮುರಳಿ ಕಕ್ಕಿ ಬದಲು ಪಾತಿರ್ತಿತ್ತೆ ಬೆಂಗಳೂರು ಕಂಬಳಕ್ಕೆ ಹೋಗ್ತಾರೆ ಅವತ್ತನ್ನ ಬುಕ್ಕಲ್ಲ ನಾಳೆ ಕಂಪ್ಲೇಂಟ್ ತೂತೆ ಬಾರಾಟಿ ತೂತೆ ಬೇತೆ ಕಂಪ್ಲೇಂಟ್ ತೂತೆ ದಾದ ಉತ್ಸಾಹ ದಾದ ಆಯ್ತಾ ಇರ ನಾವು ಇರ್ನ ವೈಕ ಪ್ರೇರೇಪಣೆ ಆಯ್ತಾ ಬಂಡ ನಿಜಾಲ ಎಂಕ್ಲೆಕ ತಿರುಮಡಾಡು ಪೋಗರಾತನ ಮಂಡ 10 ವರ್ಷ 15 ವರ್ಷ ಇಂಗ್ಲ ದೇವೇಗೌಡ ಕಡತದು ಸುಜೆಟ್ ಬತ್ತನ ದೇವೇಗೌಡರು ಬೈದಾರೆ ತಿರುಮಡಕ್ಕೆ ಮಾಜಿ ಪ್ರಧಾನಿ ಏನ್ಲತ್ತಾರ ಮಂಡ ಇಂಕಲ ಅಧ್ಯಕ್ಷರು ಎತ್ತಿದ್ದಾರೆ ಜೀವಂದರ ಕುಮಾರ್ ಕಂಬಳಕ್ಕೆ ಬೈದೇರಿ ಕಂಬಳ ಬತ್ತೇರಿ ಎಂಗ್ಲ ಒಟ್ಟು ಭಟ್ಟಾಲ್ ಜೆತ್ತಾರು ಪ್ರಧಾನಿ ಅಂಚೇನಿ ಕಡತ ಬರ್ತನ ಅವಳ ಆ ವರ್ಷ ದುಮ್ನಾನಿ ಬರ್ಸ ಕಡಪರಾದಿ ಇನ್ನೇ ಮಾವಲನ್ನೇ ಏನ್ಲ ಆಯ್ಡು ಇರುತ್ತಾಗ್ಲು ಬತ್ತ ಟೆಂಪಲ್ ನಿಕ್ಕ ಜಪ್ಪೇರ್ ಅಂದ ಅಲ್ಪ ಜೆತ್ತಿತ್ತ ಜೀವಂದಾರ್ ಪಾಪ ಕಾರ್ಡ್ ಮುತ್ ಏರ್ ಐತಿಜಿ ಕಮಿಟಿದಾರ್ ಉರಿ ಅಲ್ಪ ಐತಿಜಿ ಇತರ ಒಂಜಿ ಮಾವಲನ್ನ ಏನು ಪುಂಡ ಜೀವಂದಾರ್ ಬಂಡ ಕಾರ್ ಇತ್ತಲು ಕಡೆಗಾರಿ ಮಹಾರಾಜಿ ಅಧ್ಯಕ್ಷತ ಅರಜವಾಬ್ದಾರಿ ಕಾರ್ಡ್ ಉದ್ಯಮಲ್ ಜೆತ್ತಿತ್ತು ಮನದಾನ್ಯಾರು ಮೇಟ್ಲುಗೊಂಡ ಯಾರು ಗೊತ್ತನ ಇರುತ್ತಾಗ್ಲ ಟೆಂಪೋಡ್ ಕಾರ್ ಅಲ್ಪಾನಿ ಅಂತ ಅದ್ ಬತ್ತೀರಿ ಬತ್ತನ ಕೊಂಜಿ ಇಂಗ್ಲ ಸಂಕ ಮಾರ್ಗ ಕುರಾಂಡ್ ದೇವಗೌಡರು ಬತ್ತಿಗಾರಣ್ಣ ನೀವು ಯಾತೊಂದ ಇಂಚಾಪುಡು ಬತ್ತಿದ್ದು ಅವ್ರ ಭರವಸೆ ಆಗಿರುತ್ತೆ ಹಿಂಗೆರ್ಲ ಕೊಂಜಿ 30 ವರ್ಷದ ಕಥೆ ಪಣೊಂದಿಲ್ಲ ಇತ್ತಲ್ಲ ನೀವು ಉಮೇದಿಡು ಬರ್ಪಾರ ದಾಯ್ತಾ ಕಾರಣದಾಯ್ತಾ ಎರುಗಟ್ರೆ ಹುಮ್ಮದ ಬಂಡತೇನೆ ಬರ್ತಂದೆ ಅಂಚ ಉಮೇದಿ ಬೊಕೊಂಜಿ ಕಂಡಲ ಉಂಡು ನಿಂಕ್ಲೆಗ್ ಐಗ ಗೊಬ್ಬರ ಎಲ್ಲ ಹಾಕೊಂಡು ಇರುತ್ತಾಯ್ತು ಒಂಜಿ ಮಾತಾಟು ಜೋಸ್ತಿ ಆತ್ಗೆ ಇಂಗ್ಲ ದುಮ್ಮುಡು ದೊಂಗಲ್ಲ ಇತ್ತದ ಜವಾನರು ಇಂಗ್ಲ ಪಾತ್ರ ಇಕ್ಕಿರಂಡ ಇಂಗ್ಲ ಮುಲ್ಪ ಪೂರ ನೆಟ್ಟು ತೀರ್ಪುದಾರ ನಾಕ್ಲು ಅಂಡ ಇರುತ್ತ ಅಯ್ಯವಣ್ಣ ಹಾಕ್ಲು ಇತ್ತಲ್ಲ ದಾನಿಗಳು ಹಾಕು ಇಂಕ ಸಮ ಪಾತಿಲ್ಲ ಹಾಕು ಬತ್ತು ಪಾತಿರ್ ಮೆಟ್ಲಾತಿ ಜಾಂಚಂಡ ಮೆಟ್ಲಾತಿ ಬಣ್ಣ ಈ ಎಲ್ಲ ಕುಟ್ಟಾಟ್ಲ ಹೋಯ್ಟ್ಲ ಅಂತ ಎಲ್ಲ ಕುಟ್ಟೋಡು ಫಸ್ಟ್ ರವಿಯಾಗಿರ್ತದೆ ಮೆಟ್ಲಾತಿ ಇನ್ ಪನ್ನೋಡ ಸೈರ್ ಬುಕ್ ಅವಳ ಮೆಡಲ್ ಆಯ್ತಾ 14 ಕಾವಲೋಡೆ ಕಂಬ್ಲಾಡು ಫಸ್ಟ್ ರವಿ ಕ್ಲೈನ್ ಮೇಡ್ಲ ಅವೇ ಆದಿಪ್ಪು ಅರ್ ಒಂಜಿ ಜೂನಿಯರ್ ಇರ್ತದೆ ಅನಿ ಸೀನಿಯರ್ ಮೇಡ್ಲ ಇದು ಆನ್ ಹಿಡಿದೆ ಇತ ಮಟ್ಟ ರವಿ ಎಣ್ಣೆ ನೆಡ್ಲೇರಿ ಅಣಸೆಟ್ ಇರ್ತಾರೆ ಪಕ್ಕಡಿ ಹೋಳಿ
ಅಕ್ಕೇರಿ ಗಜಗೋಳಿ ಕಂಬಡ ಮುಪ್ಪನೆ 21 ವರ್ಷೋಡು ಸೆಮ್ಮಿಗೆ ಬರುಬಾಡ ಅಂಜಲಿ ಸೆಮ್ಮಿ ಕೂಡ ದೀತಾರೆ ಅಪ್ಪ ಜೂನಿಯರ್ ಸೀನಿಯರ್ ಹಿಂದಿಜ್ಜಿ ಸೆಮಿ ಎತ್ ಬತ್ತಿಪ್ಪಾರ ಅಂದಾಜು ನಿಖಿಲ ಸೆಮ್ಮಿಗೆ ಸಾಧಾರಣ ನಮ್ಮ ಸರ್ತಿ ಬರ್ತಿತ್ತು ಏಳನ್ ಮಬತ್ ಸರ್ತಿ ಬೊಕ್ಕ ಹಿಂಗ ಈ ಸರ್ತಿ ಒಂಜಿ ಬೇಜಾರ ಮಂಡ ಎನ್ನೆ ಮೆಗ್ಗಿ ಒಂಜಿ ಕರೇರಿ ಬೇರೆ ಮಾಡ್ತಿ ಎಂಕಲಾನಿ ಈತ ಮಾಡ್ತದಲ್ಲ ಬೇಜಾರವು ವೇಣೂರ್ದಾನಿ ಈ ಸರ್ತಿದ ಅಲ್ಮನೇನು ಒಂಜಿ ಎನ್ಮ ಪಾಲು ಎರುತ್ತಾಗ್ಲು ಎನ್ನಟ್ಟು ಇತ್ತಿನಾಗ್ಲು ಎರು ಕಲಂ ನೆಡ್ದುಂಬಲ ಕಂಬ್ಲಾಟ್ ಬೇಲೆ ಮಾಡ್ತನಾಗ್ಲು ಒಂಜಿ ಅಂಕರ ಶ್ರೀನಿವಾಸ ಸೇರಿ ರವಿ ಮೇನ್ ನಮ್ಮ ಅಳದಂಗಡಿ ಅವು ಆಜಿ ತಿಂಗಳು ಎಂಕ್ಲ ಕರೆ ಕಡ್ಪನಾಗ ಆ ಇಲ್ಲ ಇತ್ತೆ ಎಂಕ್ಲು ಮೆಗ್ಗಿ ಬಾಲ ಒಟ್ಟಿ ಜೆತ್ತನಾಗು ಆಯ್ ಪಾಲ್ತ್ಯಾರು ಹರಿಯ ಬೊಕ್ಕ ಇಬ್ರಾಯಕ ಬೊಕ್ಕ ಎರಡು ಸಾಯಿ ಬೇರೆ ಬೈ ಸ್ವಸತ್ ಮೇರ ನಮ್ಮನರು ಎಲ್ಲ ಎನ್ಮ ಪಾಲು ಕರೇರಿ ಬೇರೆ ಹೊಲ್ತ ಇಡಿಲ ಪೂರ ದತ್ತಿದು ಮತ್ತಿದು ಪಂಡಿದು ನೀ ಪುದಾರ್ ಬಂಡ್ರೆ ಬೂಬಿ ಜೀತೆ ತೊಂದರೆ ಎಂಕ್ಲೆ ಕರೆ ಫೋನ್ ಅರಸರು ಫೋನ್ ಮಲ್ಪನೆ ಹೊಂಡೇರಿ ಅವು ಕರೆ ಗಿಂಟಲ್ ಹಾಕದಿಲ್ಲ ಅಂದ್ ಫೋನ್ ಮಾಲ್ ತೆಗೊಂಡೇರಿ ನೀರ್ ಕಟ್ಟಬೇ ಹೊಂಡೇರಿ ಕಡೆಗೆ ಗಿಂಟಲ್ ಹಾಕದ್ ಹೊಂಡೇರಿ ಕೊಯ್ಯ ಬಾಡ್ರ ಹೊಂಡೇರಿ ಒಂಜಿ ತಿಂಗಳು ಮಣ್ಣ 3 ತಿಂಗಳು ಮುಟ್ಟ ಇರ್ತಿಜೇರಿ ಕುದಿವಾಲ್ ಬೇರೆ ಬಿಡ್ತಿಜೇರಿ ಅಂಚನ್ನೆತ್ತವ ವಿಷಯ ಕಮಿಟಿದಾಗ್ಲ ಕೆಲ ದಕ್ಲ ಕೇಂಡ ವಿಷಯ ಗೊತ್ತಿ ಜಾನ್ ಪೇರಿ ಅಮ್ಮ ಈ ಪಂತು ರಾಜವೀರ ಪಂಡೆ ಬಂಡೇರು ಕೇನ್ ತುಪ್ಪೆ ಏನ್ ಬಂಡೇರು ಐಕ ಏನೊಂಜಿ ಪಾತ್ರ ಬಂಡೆ ಎಂಕ್ಲ ಊರ್ದ ಕಂಬಳಾಡ್ ಕುದಿ ಮಲ್ಪಾರ ಎಂಕ್ಲೆ ಗಿಡಿಯವ್ರ ಇಜ್ಜಾಂಡ ಏನ್ ಪೇರ್ ಬಿಡ ಕಂಬಳಾಗ ಎಂಕ್ಲ ಕಂಜಿಲೇನು ಗಿಡ್ಬುಜಿ ಅಂಚ ಏನ್ ಮುರಾಣಿ ಎಂಕ್ ಬೇಜಾರಾದ್ ಎಂಕ್ಲ ಕಂಬಳಾಡ್ ಎಂಕ್ಲ ಊರ್ದ ಕಂಬಳಾಡ್ ಎಂಕುಲು ಪುಟ್ಟದ್ ಬಲತ್ನ ಊರುಡು ಎಂಕ್ಲ ಕರೆಕ್ಟ್ ಎಂಕುಲು ಬೆಂದದ ಕರೆಕ್ಟ್ ಎಂಕ್ಲೆಗ್ ಗಿಡಿಯಾರ ಏನು ಜಬಡಾದ ಜೇರುನು ಬೇಜಾರಿತ್ತು ಈ ಬಗ್ಗೆ ಎಂಕ್ ಮತ್ ಮನಸ್ತಾಪ ಆಣ ಈ ವಿಷಯ ಏರ್ಲ ಒಂಜಿ ಲೆತ್ತದ ಎಂಕ್ಲೇನು ಕೇಂದ್ರಲ ಕೇನ್ಗೇರು ಅಂಚ ಅದು ಎಂಕುಲು ಬೆರ್ಮಡ ಕಂಬಳಾಡ್ ಏರುನು ಗಿಡಿಯಾದಿತ್ತಿ ಏತ್ ಕಷ್ಟ ಉಂಡು ಬರ್ಪುಲೆ ಇತ್ತದ ಕಾಲಡಿ ಏರು ತಾಂಕ್ಯಾರ ಏತ್ ಕಷ್ಟ ಖರ್ಚು ಉಂಡು ಅಣ್ಣ ಎಂಕ್ಲು ಮೆಗ್ಗಿ ಬಲೆ ಒಟ್ಟುಗಿತ್ತು ನೈಟ್ ಸಾಧಾರ ಬರ್ ನೈಟ್ ಆತ ಮಲ್ಲ ಒಂಜಿ ಖರ್ಚು ಬಾಂದ್ ಅಂಡ ಒಂಜಿ 500 ರೂಪಾಯಿ ದಿನಕ್ಕೆ ಬೋಡು ಕಮ್ಮಿಡ ಬಂಡ್ಲ ನಿಗ್ಲ ಕೃಷಿಕ ಮನೆ ತನ್ನದಾಗ್ಲು ಅಂದ್ ಅಂಜೇರ್ ಬಂಡ್ಲೆಗೆ ಗೊಬ್ಬರ ಆಯ್ಕೆ ಬರೋ ಉಪಯೋಗ ಹಾಕೊಂಡು ದಪ್ಪೆಲ್ಲ ದಪ್ಪರಿಂದ ಉಪಯೋಗಿಸ್ತಾರೆ ಅಣ್ಣ ಇತ್ತೆಲ್ಲ ಬೇಸಾಯ ಮಲ್ಪಾರು ಅರಿತ ನಿಗ್ಲ ಮಲ್ತೊಂದು ಈ ನಿಕ್ಕಲ ಎಂಕ್ಲಾನಿ ಬೆನ್ನಿಡ್ ಬುಲೆತ್ನಾನಿ ಅರಿನಿ ಎಂಕಲು ಉಂಟು ಇತ್ತಲ್ಲ ಈ ನಿಕ್ಕಲ ಅವಡು ಎಂಕ್ಲೆಗ್ ಯಾವುಂಡು ಒಡೈನ ದಾರಿ ಉಣ್ಣಾಸು ಗೊಂಜಿ ಯಾವುಂಡು ಅವಡು ಬರ್ಪಲೆ ಇದು ಬರ್ತ ಬಾಕೇರಾರೆ 30 ವರ್ಷದ ಎರುಕಟ್ಟೊಂದುಲ್ಲಾರು ಮೆಡಲ್ ಪ್ರಯತ್ನ ಮಲ್ತೊಂದುಲ್ಲಾರು ಎಡೆ ಕಂಬಳ ಕ್ಷೇತ್ರ ನನಾತ್ ಇಡ್ಡಾವಡು ನನಾತ್ ಮೆಡಲ್ ಮಲ್ಪ ಶಕ್ತಿಲ ದೇವರ ಕಾರಡು ಎಂಗಳೋட ಪಾತ್ರ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ ಸರಿ.